Guys, welcome back to my YouTube channel. ಎಂಚೊಲ್ಲರ್ ಮಾತ? ಇನಿ ದಾದ ಏನ್ ವ್ಲಾಗ್ ದಾಲ ಮಂತೊಂದಿಜ್ಜಿ. ಇನಿ ದಾದ ವಿಡಿಯೋ ಪಂಡ, ಕೆಲವರಿಗೆ ಒಂಜಿ ಹೆಲ್ಪ್ ಆಪುನಂಚಿನ ವಿಡಿಯೋ, ಒಂಜಿ ಬಿಸ್ನೆಸ್ ಐಡಿಯಾ. ಮಾತೆರೆಗ್ಲಾ ಯೂಸ್ ಆವುಂದತ್, ಕೆಲವರಿಗೆ ಒಂಜಿ ಹೆಲ್ಪ್ ಆಪುನಂಚಿನ ವಿಡಿಯೋ. ಇತ್ತೆ ಬಿಸ್ನೆಸ್ ಮಾತೆರ್ಲ ಐಡಿಯಾ ಪಾಡೊಂದಿಪ್ಪರು. ಕೆಲವರಿಗೆ ಡ್ರೀಮ್ಸ್ ಇಪ್ಪುಂಡು, ಈ ಬಿಸ್ನೆಸ್ ಮನ್ಪೊಡು, ಆ ಬಿಸ್ನೆಸ್ ಮನ್ಪೊಡು. ಬಿಸ್ನೆಸ್ ನಂಚನೆ ಮಸ್ತ್ ವೆರೈಟೀಸ್ ಉಂಡು. ಮಾತೆರೆಗ್ಲ ಒಂಜಿ ಸಂಪಾದನೆ ಮನ್ಪೊಡು ಇಪ್ಪುಂಡು. ಸಂಪಾದನೆ ಮನ್ಪೆರೆ ದಾದ ಮನ್ಪೊಡು, ಎಂಚ ಸಂಪಾದನೆ ಮನ್ಪೊಡು ಪಂದ್ ಮಸ್ತ್ ಜನಕ್ ಗೊತ್ತುಪ್ಪುಜಿ. ಮಾತೆರೆಗ್ಲ ಒಂಜಿ ಎಡ್ಡೆ ರೀತಿಡ್ ಸಂಪಾದನೆ ಮನ್ಪೊಡು ಇಪ್ಪುಂಡು. ನಮ ಓವೆನ್ ಸೆಲೆಕ್ಟ್ ಮನ್ಪ, ಐತ ಮಿತ್ತ್ ಡಿಪೆಂಡ್ ಆದಿಪ್ಪುಂಡು. ಮಾತೆರೆಗ್ಲ ಯಾನ್ ದಾದಾಂಡಲ ಲೈಫ್ ಮನ್ಪೊಡು, ದಾದಾಂಡಲ ಬಿಸ್ನೆಸ್ ಮಂತೊಂದಿತ್ತುಂಡಲ ಐಟ್ ನಮಕ್ ಲಾಭ ಆವೊಡು, ಒಂಜಿ ಏಜ್ ಬನ್ನಗ ದಾದಾಂಡಲ ವಹಿವಾಟ್ ಮನ್ಪೊಡು, ಒಂಜಿ ಅಂಗಡಿ ಪಾಡೊಡು, ಶಾಪ್ ಪಾಡೊಡು, ಇಂಚೆನೆ ಕೆಲವು ಪೂರ ನಮ್ಮ ಡ್ರೀಮ್ಸ್ ಇಪ್ಪುಂಡು. ನಮಲ ಒಂಜಿ ಎಡ್ಡೆ ರೀತಿಡ್ ಬೆಂದೊಂದಿತ್ತುಂಡ, ದಾದಾಂಡಲ ವಹಿವಾಟು ಮಂತೊಂದಿತ್ತುಂಡ ಮಾತ್ರ ಅತ ನಮಕ್ ಸಮಾಜಡ್ಲ ಒಂಜಿ ಬೆಲೆ. ನಮಡಲ ಅಂಚನೆ ದಾದಾಂಡಲ ಇತ್ತುಂಡ, ಕಾಸು ಇತ್ತುಂಡ ಮಾತ್ರ ನಿಕ್ಲೆ ಗೊತ್ತುಂಡು ಸಮಾಜ ನಮಕ್ ರೆಸ್ಪೆಕ್ಟ್ ಕೊರ್ಪುನು. ಐಟ್ ಬೊಕ್ಕ ನಮ್ಮಕ್ಲ್ ಪಂದ್ ನಮಕ್ ಬೋಡುಂದಾಂಡ, ನಮ ದಾದಾಂಡಲ ಒಂಚೂರು ಎಡ್ಡೆ ಆದಿತ್ತಿನ ಮಾತ್ರ ಬರ್ಪುಂಡು ನಮ್ಮಡೆ. ಇತ್ತೆ ಕೆಲವೆರ್ ಒಂಜಿ ಇನ್ಸ್ಪೈರ್ ಎಂಚ ಆಪೆರ್ ಪಂಡ, ದಾದಾಂಡಲ ಒಂಜಿ ಲೈಫ್ ಡೈನ್ ಇನ್ಸಿಡೆಂಟ್ ಒಂಜಿ ದಾದಾಂಡಲ ಮನ್ಪೊಡು ಇಪ್ಪುಂಡು. ಇತ್ತೆ ಕೆಲವೆರೆಗ್ ಡ್ರೆಸ್ ಪೂರ ಮಸ್ತ್ ಇಷ್ಟ ಇತ್ತುಂಡ, ಐ ಬೊಕ್ಕ ಐತ ಡಿಸೈನ್ಸ್ ಆದಿಪ್ಪಡು, ಐನ್ ಸೇಲ್ ಮಲ್ಪೆರೆ ಮಸ್ತ್ ಜನಕ್ಕೆ ಇಷ್ಟ ಇತ್ತುಂಡ, ಕೆಲವೆರೆಗ್ ಡ್ರೆಸ್ ದ ಶಾಪ್ ಪಾಡೊಡು ಅಂದ್ಲ ಒಂಜಿ ಡ್ರೀಮ್ಸ್ ಇಪ್ಪುಂಡು. ಇತ್ತೆ ಕೆಲವೆರೆಗ್ ಡ್ರೆಸ್ ಮಾತ ಸೇಲ್ಸ್ ಮಂತುದ್ಲ ಅರ್ನಿಂಗ್ಸ್ ಮನ್ಪೊಡು ಇಪ್ಪುಂಡು. ಅಂಚಿನಕ್ಲೆಗ್ ಒಂಜಿ ಯಾನಿನಿ ಬೆಸ್ಟ್ ಐಡಿಯಾ ಪತೊಂಬ ಇದೆ. ಕೆಲವೆರೆಗ್ ಸೇಲ್ಸ್ ಪೂರ ಮನ್ಪೊರತ, ಆಕ್ಲೆಗ್ ಪೂರ ಹೆಲ್ಪ್ ಆವು. ನಿಕಲ್ ದಾದ ಮನ್ಪೊಡು ಪಂಡ, ಒಂಜಿ ಅಜ್ಮೀರಿ ಫ್ಯಾಷನ್ ಪಂದು ಹೋಲ್ಸೇಲ್ ಕ್ಲೋತ್ ಸೆಲ್ಲಿಂಗ್ ಇಂಡಸ್ಟ್ರಿ ಉಂಡು. ಇನ್ನೊಂಜಿ ಹೋಲ್ಸೇಲ್ ಇಂಡಸ್ಟ್ರಿ ಪನೊಲಿ. ಮುಲ್ಪ ನಿಕ್ಲೆಗ್ women's wear, men's wear, kids wear ಇಂಚ ಮಾತ ಡ್ರೆಸ್ಸಸ್ ಪೂರ ತಿಕ್ಕುಂಡು. ಇದು ವುಮನ್ಸ್ ವೇರ್ ಎಡ್ಡೆ ಸಾರೀಸ್, ಐದ್ ಬೊಕ್ಕ ಲೆಹಂಗಾ, ಕುರ್ತಿ, ನೈಟೀಸ್ ಇಂಚ ಮಾತಲ ನಿಕ್ಲೆಗ್ ಡ್ರೆಸ್ಸಸ್ ತಿಕ್ಕುಂಡು. ಇದು ಮೆನ್ಸ್ ವೇರ್ ಲಂಚೆನೆ ಪ್ಯಾಂಟ್, ಶರ್ಟ್, ಐಟ್ ಬೊಕ್ಕ ಮಾತಾ ತರದಲ ನಿಕ್ಲೆ ಮುಲ್ಪ ಹೋಲ್ಸೇಲ್ ತಿಕ್ಕುಂಡು. ನೆಟ್ ನಿಕಲ್ ದಾದ ಮನ್ಪೊಡು ಪಂಡ, ಯಾನ್ ಡಿಸ್ಪ್ಲೇಡ್ ಒಂಜಿ ನಂಬರ್ ಕೊರ್ದಿಪ್ಪೆ. ಅಂಚನೆ ಯಾನ್ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಇಡ್ಲ ಒಂಜಿ ಲಿಂಕ್ ಕೊರ್ದಿಪ್ಪೆ. ಐನ್ ನಿಕ್ಲ್ ಕ್ಲಿಕ್ ಮಂತುದು ನಿಕ್ಲೆ ಅಕ್ಲೆನ್ ಕಾಂಟ್ಯಾಕ್ಟ್ ಮಂತುದು ನಿಕ್ಲೆಗ್ ದಾದ ಮಾತ ಐಡಿಯಾಸ್ ಬೋಡು, ಐಟ್ ಬೊಕ್ಕ ನಿಕ್ಲೆ ಈತ್ ಇನ್ವೆಸ್ಟ್ ಮಂತುಂಡ ಎಂಕ್ಲೆಗ್ ಏತ್ ಪ್ರಾಫಿಟ್ ಆಪುಂಡು, ಇಂಚ ಪೂರ ದಾದ ಮಾತ ಕೇನೊಡು ಉಂಡ, ಐನ್ ನಿಕ್ಲೆ ಅಕ್ಲೆ ಕೇನೊಲಿ. ಎಕ್ಸಾಂಪಲ್, ನಿಕ್ಲೆ ಅಕ್ಕಲ್ಡ ಯಾನ್ ಈತ್ ಇನ್ವೆಸ್ಟ್ ಮಂತುಂಡ ಎಂಕ್ ಏತ್ ಪ್ರಾಫಿಟ್ ತಿಕ್ಕುಂಡು, ಯಾನ್ ಎಂಚ ಸೇಲ್ ಮಲ್ಪೊಲಿ, ಇತ್ತೆ ಕುಂಟುನ್ ಮಾತ ಏತೆಕ್ ಕೊರ್ಪರು, ಎಂಚ ಕೊರ್ಪರು, ಕ್ವಾಲಿಟಿ ಎಂಚ, ಐಟ್ ಬೊಕ್ಕ ರೇಟ್ ಇಂದೆನ್ ಮಾತ ನಿಕ್ಲೆ ಅಲ್ಪ ಪೋದು ಡಿಸ್ಕಸ್ ಮನ್ಪೊಲಿ. ಇದು ಬಿಸ್ನೆಸ್ ಪಂಡಿ ಬೊಕ್ಕ ಇನ್ವೆಸ್ಟ್ ಮನ್ಪಂಡೆ ಆಪುಜಿ. ನಿಕ್ಲು ಒಂತೆ ಇನ್ವೆಸ್ಟ್ ಮಂತುಂಡ ಐಟ್ ಒಂತೆ ಪ್ರಾಫಿಟ್ ದೆತೊನೊಲಿ. ಇತ್ತೆ ನಿಕ್ಲ ಒಂಜಿ ಬಜೆಟ್ ಫ್ರೆಂಡ್ಲಿ ಆದ್ ಒಂಜಿ 10,000 ಇನ್ವೆಸ್ಟ್ ಮಲ್ತಾರ್ನ, ನಿಕ್ಲೆ ಈಗ ಇನ್ ಡಬಲ್ ಮಲ್ಪೊಲಿ. ಅವು ನಿಕ್ಲೆಗ್ ಬುಡ್ನ. ಪಂಡ ನಿಕ್ಲೆ ಎಂಚ ಸೇಲ್ಸ್ ಮನ್ಪೋರ ಐತ ಮಿತ್ತ್ ಡಿಪೆಂಡ್ ಆದಿಪ್ಪುಂಡು. ಯಾನ್ ನಿಕ್ಲೆ ಪನ್ಪುನಾಂಡ, ಮುಲ್ಪ ನಿಕ್ಲೆಗ್ ಹೋಲ್ಸೇಲ್ ಮಾತಾ ಡ್ರೆಸ್ಸಸ್ ಲ ತಿಕ್ಕುಂಡು. ಹೈ ಹ್ಯಾಂಡ್ ಬ್ರ್ಯಾಂಡ್ ಇರ್ದು ಲೋ ಹ್ಯಾಂಡ್ ಬ್ರ್ಯಾಂಡ್ ಮುಟ್ಟಲ ನಿಕ್ಲೆ ಮೂಲು ಡ್ರೆಸ್ಸಸ್ ತಿಕ್ಕುಂಡು. ಮುಲ್ಪ ನಿಕ್ಲೆಗ್ 200 ರುಪೀಸ್ ಇರ್ದೆ ಸಾರೀಸ್ ಮಾತ ಸ್ಟಾರ್ಟ್ ಆಪುಂಡು. ಐದ್ ಬೊಕ್ಕ ನಿಕ್ಲೆ ಕಾಸ್ಟ್ಲಿಯೆಸ್ಟ್ ಸಾರೀಸ್ ಲ ಅವೈಲೇಬಲ್ ಉಂಡು ಮೂಲು. ನಿಕ್ಲೆಗ್ ಓ ಬೋರ್ಡ್ ಐನ್ ಸೆಲೆಕ್ಟ್ ಮಂತೊನೊಲಿ. ಇತ್ತೆ ಯಾನ್ ನಿಕ್ಲೆ ಪನೊಡುಂದಾಂಡ, ನಿಕ್ಲೆನಲ್ಲಿ ಇತ್ತೆ ಒಂಜಿ ಫಂಕ್ಷನ್ ಇಪ್ಪುಂಡು. ಮದಿಮೆ ಆದಿಪ್ಪಡು, ಇಜಿಂಡ ಇಲ್ಲೊಕ್ಕೆಲ್ಲ ಆದಿಪ್ಪಡು, ದಾದನ ಒಂಜಿ ಫಂಕ್ಷನ್ ಇಪ್ಪುಂಡು. ಅಪಗ ನಿಕ್ಲೆ ನಿಕ್ಲ ಫ್ಯಾಮಿಲಿ ದಕ್ಲೆಗ್ ಆದಿಪ್ಪಡು, ರಿಲೇಷನ್ ದಕ್ಲೆಗ್ ಆದಿಪ್ಪಡು, ಓಲ ಬತ್ತಿನ ಗೆಸ್ಟ್ ನಕ್ಲೆ ಕೊರೊಡೊಂದು ಇತ್ತುಂಡ, ನಿಕ್ಲು ಮುಲ್ಪ ನಿಕ್ಲು ಹೋಲ್ಸೇಲ್ ದೆತೊಂದು ಕೊರೊಲಿ. ನಮ ಹೆಚ್ಚಾದ್ ಮದಿಮೆದ ಫಂಕ್ಷನ್ ಮಾತ ಬೇತೆಕ್ಲೆಗ್ ಸಾರೀಸ್ ಮಾತ ಕೊರ್ಪುನು, ಡ್ರೆಸ್ ಮಾತ ಕೊರ್ಪುನತ. ಪಂಡ ನಮ್ಮ ಸಂಬಂಧದಕ್ಲೆ ಆದಿಪ್ಪಡು, ಐದ್ ಬೊಕ್ಕ ಚಿಕ್ಕಮ್ಮ, ದೊಡ್ಡಮ್ಮ, ಆಂಟಿ, ಆ ಅಂಕಲ್ ನಕ್ಲೆ ಮಾತ ನಮ್ಮ ಆ ಟೈಮ್ ಆಂಡ ಕೊರ್ಪ ಡ್ರೆಸ್ ಪೂರ. ಅಪಗ ಮಾತ ನಮಕ್ ಒಂತೆ ಹೋಲ್ಸೇಲ್ ತಿಕ್ಕಂಡ, ಚೂರು ಬಜೆಟ್ ಫ್ರೆಂಡ್ಲಿ ಆದ್ ನಮಕ್ ತಿಕ್ಕಂಡ ಚೂರು ಹೆಲ್ಪ್ ಆಪುಂಡು ನಮಕ್. ನಿಕ್ಲಿತ್ತ ಒಂಜಿ 50 ಪೀಸ್ ದೆತೊನು ಆಂಡ ನಿಕ್ಲೆ ಒಂತೆ ಕಮ್ಮಿ ತಿಕ್ಕುಂಡು. ಕೆಲವು ಜನ ಡ್ರೆಸ್ ಅಂಗಡಿ ಪಾರ್ದು ಉಪ್ಪುವಾರು, ಕೆಲವು ಜನ ನನ್ನ ಡ್ರೆಸ್ ಅಂಗಡಿ ಪಾಡೊಂದು ಇಪ್ಪುಂಡು. ಅಂಚಿನಕ್ಲೆಗ್ ಈ ವಿಡಿಯೋ ಹೆಲ್ಪ್ ಆಪುಂಡು. ನಿಕ್ಲೆಗ್ ಹೋಲ್ಸೇಲ್ ತಿಕ್ಕಂಡ ನಿಕ್ಲ ಮೂಲು ಸೇಲ್ಸ್ ಮನ್ಪೊಲಿ. ಬೊಕ್ಕ ನಿಕ್ಲೆ ಸಾರೀಸ್, ಡ್ರೆಸ್ ಮಾತ ಸೇಲ್ಸ್ ಮಲ್ಪೊಡೊಂದು ಪ್ಲಾನ್ ಇತ್ತಂಡ, ಮುಲ್ಪ ನಿಕ್ಲ್ ದೆತೊಂದು ಐರ್ದ್ ಬೊಕ್ಕ ಚೂರು ಮಾರ್ಜಿನ್ ದೀದ್ ಸೇಲ್ಸ್ ಮಲ್ಪೊಲಿ. ನೆನ್ನ ನಿಕ್ಲೆ ಫ್ರೆಂಡ್ಸ್, ಫ್ಯಾಮಿಲಿ ದೊಟ್ಲ ಶೇರ್ ಮನ್ಪುಲೆ. ಅಜ್ಮೀರ ಫ್ಯಾಷನ್ ಪನ್ಪುನವು ಸೂರತ್ ಡಿಪ್ಪುನಿ. ಮುಲ್ಪ ನಿಕ್ಲು ಆಫ್ಲೈನ್ ಶಾಪ್ ಲ ಮಲ್ಪೊಲಿ, ಅಂಚನೆ ಆನ್ಲೈನ್ ಶಾಪ್ ಲ ಮಲ್ಪೊಲಿ. ಇತ್ತೆ ಆಫ್ಲೈನ್ ಶಾಪಿಂಗ್ ಪಂಡ ನಿಕ್ಲು ಡೈರೆಕ್ಟ್ ಆದ್ ಸೂರತ್ಗೆ ಪೋದು ಅಲ್ಪ ನಿಕ್ಲೆ ಗೋ ಮಾತ ಬೋಡು ಐನ್ ಸೆಲೆಕ್ಟ್ ಮಂತುದು ನಿಕ್ಲು ಪತೊಂಬರೊಲಿ. ನಿಕ್ಲು ಆನ್ಲೈನ್ ಶಾಪಿಂಗ್ ಮನ್ಪುನ ಅಂಡ ನಿಕ್ಲೆಗ್ ಕಾಲ್ ಮಂತುದು, I ಬೊಕ್ಕ ವಿಡಿಯೋ ಕಾಲ್ ಮಂತುದು ಅಕ್ಲೆ ನಿಕ್ಲೆ ಮಾತ ತೂಪದು, ಐಡ್ದ್ ಬೊಕ್ಕ ಆರ್ಡರ್ ಮಂತುದು ನಿಕ್ಲೆ ಕಡಪುಡುವೆರ್. ಮುಲ್ಪ ನಿಕ್ಲಿಗೆ ಎಡ್ಡೆ ಕ್ವಾಲಿಟಿ ತಿಕ್ಕೊಂಡು, ಅದ್ ಬೊಕ್ಕ ನಿಕ್ಲಿಗೆ ಏತ್ ಪ್ರೈಸ್ ದ ಪೂರ ಬೋಡು ಅಂಡ್ ಮಾತ ನಿಕ್ಲು ಸೆಲೆಕ್ಟ್ ಮಂತದು, ಶಾಪ್ ಮಂತದು, ಐಡ್ ಬೊಕ್ಕ ನಿಕ್ಲು ಸೇಲ್ಸ್ ಪೂರ ಮಂತದು ಪ್ರಾಫಿಟ್ ಮನ್ಪೊಲಿ. ನಿಕ್ಲೆಗ್ಲ ಓಲಾಂಡಲ ಬಿಸ್ನೆಸ್ ಮನ್ಪೊಡೊಂದು ಐಡಿಯಾ ಇತ್ತುಂಡ, ಅಂಚೆನೆ ನಿಕ್ಲೆಗ್ಲ ಹೋಲ್ಸೇಲ್ ಇಂಚ ಮಾತ ಡ್ರೆಸ್ ಮಾತ ನೋಡೊಂದು ಇತ್ತುಂಡ, ಅಜ್ಮೀರಿ ಫ್ಯಾಷನ್ ನಿಕ್ಲು ವಿಸಿಟ್ ಮನ್ಪೊಲಿ. ಇಜನ ನಿಕ್ಲು ಅಕ್ಲೆನ್ ಕಾಂಟ್ಯಾಕ್ಟ್ ಮಂತದು ಡಿಸ್ಕಸ್ ಮನ್ಪೊಲಿ. ನೆಟ್ ನಿಕ್ಲೆ ಚೂರ ಐಡಿಯಾ ಗೊತ್ತಾದಿಪ್ಪುಂಡು. ಅಂಚೆನೆ ನಿಕ್ಲೆ ಅಕ್ಲೆನ್ ಕಾಂಟ್ಯಾಕ್ಟ್ ಮಂತುಂಡ ನಿಕ್ಲೆಗ್ ಮಾತ ವಿಷಯಲ ಗೊತ್ತಾಪುಂಡು. ಇತ್ತೆ ಈ ವಿಡಿಯೋ ನಿಕ್ಲೆಗ್ ಅಲ್ಪರ್ದ್ ಕೆಲವು ಸಾರೀಸ್ collection the video ಮಾತ ಕಡಪುಡ್ದೇರು. ಅವು ಕನ್ನಡಡ್ ವಿಡಿಯೋ ಮಂತ್ ಕಡಪುಡ್ದೇರು ಎಂಕ್. ಐನಿ ಈ ವಿಡಿಯೋ ಡ್ಯಾಮ್ ಪಾಡ್ವೆ, ನಿಕ್ಲ್ ತೂಲೆ, ನಿಕ್ಲೆಗ್ ಇಷ್ಟ ಆಪುಂಡು. ಸಾರೀಸ್ ಎಂಚ ಮಾತ ಉಂಡು ಪಂದ್ ತೂಪದೇರು. ಎಂಕಂತೂ ಮಸ್ತ್ ಇಷ್ಟ ಆಂಡ ಅಲ್ಪದ ಸಾರೀಸ್ ಮಾತ. ತೂನಗನೆ ಗೊತ್ತಾಪುಂಡು ಏತ್ ಎಡ್ಡೆ ಉಂಡು ಪಂದ್. ಈ ವಿಡಿಯೋ ಪಾಡ್ದೆ, ನಿಕ್ಲ ತೂಲೆ. ಪೋದು ಸಾರೀಸ್ ಮಾತ ತೂವೊಂದು ಬರ್ಕ. First pattern Kanjeevaram mat look finishing ಅಲ್ಲಿ pink colour with ನಿಮಗೆ magenta colour combination ಅಲ್ಲಿ. ಚಾಂದ್ ಸಿತಾರೆ volume 3 is the code. ಈ ತರಾನು ನೀವು ಪರ್ಚೇಸ್ ಮಾಡ್ಕೋಬಹುದು. ಆರ್ಗನ್ಸಾ ಬೇಸ್ಡ್ ಅಲ್ಲಿ ಬ್ಲೂ ಕಲರ್ ಅಲ್ಲಿ ಪಟ್ಟು ವೆರೈಟಿ ಕಾಂಜೀವರಂ ಪ್ಯಾಟರ್ನ್ ಅಲ್ಲಿನೂ ನೀವು ಪರ್ಚೇಸ್ ಮಾಡ್ಕೋಬಹುದು. This is also one of the pattern. Light colours ಬೇಕು ಅನ್ನೋರಿಗೆ, ಸೆಟಲ್ ಕಲರ್ಸ್ ಬೇಕು ಅನ್ನೋರಿಗೆ ಈ ಥರ ಬಾಕ್ಸ್ ಪ್ಯಾಕಿಂಗ್ ಅಲ್ಲಿನೂ exclusive trending varieties. Startup ಮಾಡಬೇಕು ಅನ್ನೋರಿಗೆ ಚಿಕ್ಕ ಇನ್ವೆಸ್ಟ್ಮೆಂಟ್ ಅಂದರೆ ಮಿನಿಮಮ್ 20-25 ಸಾವಿರದಿಂದ ಸ್ಟಾರ್ಟಪ್ ಮಾಡ್ಕೋಬಹುದು. ಹಾಯ್ ವಿವರ್ಸ್, ನಾನು ನಿಮ್ಮ ರಾಣಿ ಸುಬ್ರಹ್ಮಣ್ಯನ್ from biggest manufacturers Ajmera ಫ್ಯಾಷನ್ಸ್ನಿಂದ. ತಿರ್ಗಾ ನಿಮ್ಮೆಲ್ಲರನ್ನ ಸ್ವಾಗತ ಮಾಡ್ತೀನಿ ಅಜ್ಮೀರಾ ಫ್ಯಾಷನ್ಸ್ ಅಲ್ಲಿ. ಕುಟುಂಬದಲ್ಲಿ ಎಲ್ಲರೂ ಸೇಫ್ ಅಂಡ್ ಚೆನ್ನಾಗಿರೋ ಅಂತ ಭಾವಿಸ್ತೀನಿ. ವಿವರ್ಸ್, ಇವತ್ತು ನಿಮ್ಗೋಸ್ಕರ ಅಜ್ಮೀರಾ ಫ್ಯಾಷನ್ಸ್ ನಿಂದ most demanded silk ನಿಂದ ಪಟ್ಟು ಸ್ಯಾರಿ ಕಲೆಕ್ಷನ್ಸ್ ವೆರೈಟೀಸ್ ತಂದಿದ್ದೀನಿ. Exclusive factory price ಅಲ್ಲಿ ಪರ್ಚೇಸ್ ಮಾಡ್ಕೋಬಹುದು. ಒಂದೊಂದು ವೆರೈಟಿ ನಿಮಗೆ direct factory price ಅಲ್ಲಿ ಸಿಗ್ತಾ ಇದೆ. ವಿಡಿಯೋ ಎಂಡ್ವರೆಗೂ ನೋಡಿ. ನಮ್ಮ channel first time ನೋಡ್ತಾ ಇರೋರು ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಪ್ರತಿಯೊಂದು ಅಪ್ಲೋಡೆಡ್ ವಿಡಿಯೋಸ್ ನೋಡಿಬಿಟ್ಟು ನೀವು ಬೇಗ ಆನ್ಲೈನ್ ಮೂಲಕ ಪರ್ಚೇಸ್ ಮಾಡ್ಕೋಬಹುದು. ಅಜ್ಮೀರಾ ಫ್ಯಾಷನ್ಸ್ ಅಲ್ಲಿ ನಿಮಗೆ ಸಿಲ್ಕ್ ಅಂದರೆ 500 ರೂಪಾಯಿನಿಂದ ಸ್ಟಾರ್ಟ್ ಆಗುತ್ತೆ. And silk jacquard segment ಅಂತ ನಮ್ಮ ಹತ್ರ ರ್ಯಾಪಿಯರ್ ಸಿಲ್ಕ್ ಸೆಗ್ಮೆಂಟು ಇದೆ, 150ನಿಂದ ಸ್ಟಾರ್ಟ್ ಆಗುತ್ತೆ. ಸೊ ಇವತ್ತು ತೋರಿಸೋ ಕಲೆಕ್ಷನ್ಸ್ 500 ರೂಪಾಯಿಂದ ವೆರೈಟೀಸ್ ನಿಮಗೆ ಸಿಲ್ಕ್ ಜೆಕಾರ್ಡ್ ಡಿಪಾರ್ಟ್ಮೆಂಟಿಂದ ಪ್ರತಿಯೊಂದು ಸಿಲ್ಕ್ ಪಟ್ಟು ವೆರೈಟೀಸ್ ಇವತ್ತು ತೋರಿಸ್ತೀನಿ. First pattern Kanjeevaram mat look finishing ಅಲ್ಲಿ pink colour with ನಿಮಗೆ magenta colour combination ಅಲ್ಲಿ ಈ ತರ ವಿತ್ ಕೋಡ್ ನಿಮಗೆ ಬಂದ್ಬಿಟ್ಟು ಸಾಧಿಕಾ 3 ಕಲೆಕ್ಷನ್ಸ್ ಅಂತ ನೀವು ಪರ್ಚೇಸ್ ಮಾಡ್ಕೋಬಹುದು. ಮೀನಾಕಾರಿ pattern with magenta colour border, heavy ಪಟ್ಟು border varieties of silk varieties. ಪ್ರತಿಯೊಂದು ಹೆವಿ ಕಾನ್ಸೆಪ್ಟ್ ಅಲ್ಲಿ ಸಿಗ್ತಾ ಇದೆ. New new trending varieties, set to set ನೀವು ಪರ್ಚೇಸ್ ಮಾಡ್ಕೋಬಹುದು. ಮೀನಾಕಾರಿ ಪ್ಯಾಟರ್ನ್ ಅಲ್ಲಿ casual organza based ಅಲ್ಲಿನೂ ಪಟ್ಟು ವೆರೈಟೀಸ್ ನಮ್ಮ ಹತ್ರ ಇದೆ. ಸೊ ಪಟ್ಟು ವೆರೈಟೀಸ್ ಈ ತರ ಹೊಸ ಟ್ರೆಂಡಿಂಗ್ ವೆರೈಟೀಸ್ ನಿಮಗೆ ಚಾಂದ್ ಸಿತಾರೆ volume 3 is the code. ಈ ಥರನೂ ನೀವು ಪರ್ಚೇಸ್ ಮಾಡ್ಕೋಬೋದು ಆರ್ಗನ್ಸಾ ಬೇಸ್ಡ್ ಅಲ್ಲಿ. ಸೊ ಪಟ್ಟು ಅಲ್ಲಿ mat look pattern ನೀವು ಪರ್ಚೇಸ್ ಮಾಡ್ಕೋಬೋದು. So dark brinjal colour combination. So ಈ ಥರ ಒಂದೊಂದು ವೆರೈಟೀಸ್ ನಮ್ಮ ಹತ್ರ ನೀವು ಫ್ಯಾಕ್ಟ್ರಿ ಪ್ರೈಸಲ್ಲಿ ಪರ್ಚೇಸ್ ಮಾಡ್ಕೋಬೋದು. ಅಜ್ಮೀರಾ ಫ್ಯಾಷನ್ಸ್ ಬಂದರೆ ನೀವು ಡೈರೆಕ್ಟಾಗಿ ವಿಸಿಟ್ ಮಾಡಿ ಪರ್ಚೇಸ್ ಮಾಡ್ಕೋಬೋದು. ಇಲ್ಲಿ ವಿಸಿಟ್ ಮಾಡಿ ಪರ್ಚೇಸ್ ಮಾಡ್ತಾ ಇದ್ದಾರೆ. ಸೊ ಅಜ್ಮೀರಾ ಫ್ಯಾಷನ್ಸ್ ನೀವು ಬರ್ಬೋದು. ಸೂರತ್ತಲ್ಲಿದೆ. ಸೂರತ್ city, ring road, Raghukul building, gate number 3, lift number 15, ಮೂರನೇ ಫ್ಲೋರ್. ಸೋಮವಾರ ಟು ಶನಿವಾರ, ನೀವು ಭಾನುವಾರನೂ ಬರ್ಬೋದು, 9:30ನಿಂದ ಸಾಯಂಕಾಲ 6:30ವರೆಗೂ. ಪ್ರತಿಯೊಂದು ವೆರೈಟೀಸ್ ನೀವು ಅಜ್ಮೀರಾದಲ್ಲಿ ನೀವು ಈ ಥರ trending varieties direct touch and feel ಮಾಡಿಬಿಟ್ಟು ಪರ್ಚೇಸ್ ಮಾಡ್ಕೋಬೋದು. ಪ್ರತಿಯೊಂದು ಹೋಲ್ಸೇಲ್ ಪ್ರೈಸಲ್ಲಿ ಪರ್ಚೇಸ್ ಮಾಡ್ತೀರಾ. ವ್ಯಾಪಾರ ಸ್ಟಾರ್ಟ್ ಮಾಡಬೇಕು ಅನ್ನೋರು 20-25 ಸಾವಿರದಲ್ಲಿ ಸ್ಟಾರ್ಟ್ ಮಾಡ್ಬೋದು. ನಿಮಗೆ ಬರೋಕ್ಕೆ ಆಗಲಿಲ್ಲ ಅಂದರೆ ನೀವು ಡೈರೆಕ್ಟಾಗಿ online shopping, video calling ಮೂಲಕ ಪರ್ಚೇಸ್ ಮಾಡ್ಕೋಬೋದು. ಮಿನಿಮಮ್ 25,000, 20,000ನಿಂದ ಅನ್ಲಿಮಿಟೆಡ್ ಆಗಿ mix and match ಮಾಡಿನೂ ಪರ್ಚೇಸ್ ಮಾಡ್ಕೋಬೋದು. ಸಿಲ್ಕ್ ವೆರೈಟೀಸ್ ಇಟ್ಕೊಂಡು ರೀಟೇಲರ್ಸ್ ವ್ಯಾಪಾರ ಮಾಡ್ತಾರೋ, ಈ ಪಟ್ಟು ವೆರೈಟೀಸ್ನ ಬೇಗ ನಿಮ್ಮ ಬಿಸ್ನೆಸ್ಸಲ್ಲಿ ಆ್ಯಡ್ ಆನ್ ಮಾಡಿ. ಕಾಪರ್ ಪಟ್ಟು ಸಾರಿ ಸಾಫ್ಟ್ ಸಿಲ್ಕಲ್ಲಿ ಈ ಥರ ಬ್ಲೂ ಕಲರಲ್ಲಿ ಪಟ್ಟು ವೆರೈಟಿ ಕಾಂಜೀವರಂ ಪ್ಯಾಟರ್ನಲ್ಲಿನೂ ನೀವು ಪರ್ಚೇಸ್ ಮಾಡ್ಕೋಬೋದು. This is also one of the pattern. So ಎಲ್ಲ ಹೊಸ ಹೊಸ trending varieties of collections. Mangalagiri silk variety, copper Jerry with copper ಪಟ್ಟು ಸ್ಯಾರಿ. ಕಾಪರ್ ಇದೆ, ಗೋಲ್ಡನ್ ಇದೆ ನಮ್ಮ ಹತ್ರ, ಸಿಲ್ವರ್ ಪಟ್ಟು ಸ್ಯಾರೀಸ್, ಈ ಥರ ಪ್ರತಿಯೊಂದು ವೆರೈಟೀಸ್ ನೀವು ಪರ್ಚೇಸ್ ಮಾಡ್ಕೋಬೋದು. With fancy tassels, traditional look ಇರಲಿ, fancy, casual, trending Banarasi, Paithani, patola, ಈ ಥರ ಮಲ್ಟಿಪಲ್ ವೆರೈಟೀಸ್ ನಮ್ಮ ಹತ್ರ ಸಿಗ್ತಾ ಇದೆ. ಡಾರ್ಕ್ ಕಲರ್ಸ್ ಬೇಕು ಅನ್ನೋರಿಗೆ ಪಟ್ಟು ವೆರೈಟಿಯಲ್ಲಿ ಕ್ಯಾಶುವಲ್ ಆಗಿ with magenta with blue ಕಲರಲ್ಲಿನೂ ನಿಮಗೆ ಈ ಥರ ಕಾಂಜೀವರಂ ಪ್ಯಾಟರ್ನಲ್ಲಿ soft silk, light weight silk saree, ಪಟ್ಟು ಸ್ಯಾರೀಸು ನೀವು Purchase ಮಾಡ್ಕೋಬೋದು. ಇದು ಎಲ್ಲ ನಿಮಗೆ 500 ರೂಪಾಯಿನಿಂದ ಹೈಯೆಸ್ಟ್ ಪ್ರೈಸ್ 3000 ಒಳಗಡೆ ನೀವು ಪರ್ಚೇಸ್ ಮಾಡ್ಕೋಬೋದು. ಲೈಟ್ ಕಲರ್ಸ್ ಬೇಕು ಅನ್ನೋರಿಗೆ, ಸೆಟಲ್ ಕಲರ್ಸ್ ಬೇಕು ಅನ್ನೋರಿಗೆ ಈ ಥರ ಬಾಕ್ಸ್ ಪ್ಯಾಕಿಂಗಲ್ಲಿನೂ exclusive trending varieties. Box varieties ಅಂದರೆ ಅಜ್ಮೀರಾ ಫ್ಯಾಷನ್ಸಲ್ಲಿ 300 ರೂಪಾಯಿನಿಂದ ಸ್ಟಾರ್ಟ್ ಆಗುತ್ತೆ. ಸೊ ಸಿಲ್ಕ್ ಜಕಾರ್ಡಲ್ಲಿ ನಿಮಗೆ ಬಂದುಬಿಟ್ಟು 700 ರೂಪಾಯಿನಿಂದ ಸ್ಟಾರ್ಟ್ ಆಗುತ್ತೆ. So same pattern, same variety ನಿಮಗೆ ಈ ಥರ ಮೀನಾಕಾರಿ ಪ್ಯಾಟರ್ನಲ್ಲಿ ಈ ಥರ ನಿಮಗೆ ವೆರೈಟೀಸು ನೀವು ಪರ್ಚೇಸ್ ಮಾಡ್ಕೋಬೋದು. ಅದೇ ಥರ ನಿಮಗೆ ಹೊಸ ಕಲೆಕ್ಷನ್ ಜಕಾರ್ಡ್ ಸಿಲ್ಕಲ್ಲಿ ಪಟ್ಟು magenta colour combination, ಸಿರೋಸ್ಕಿ stone work ಪಟ್ಟು ವೆರೈಟಿ ನೀವು ಈ ಥರ ಪರ್ಚೇಸ್ ಮಾಡ್ಕೋಬೋದು. ನಿಕಿತಾ ಕಲೆಕ್ಷನ್ಸ್ ಅಂತ ಮೆಜೆಂತಾ ಕಲರಲ್ಲಿ ಮೀನಾಕಾರಿ ಪ್ಯಾಟರ್ನಲ್ಲಿ stone work pattern with ನಿಮಗೆ casual print varieties. So ಇದರಲ್ಲಿನೂ ನಿಮಗೆ ಬಾಕ್ಸ್ ಬರ್ತಾ ಇದೆ. ಪ್ರತಿಯೊಂದು ನಿಮಗೆ ಬಂದುಬಿಟ್ಟು set to set six, five, four ಈ ಥರ ಇರುತ್ತೆ. ಡ್ಯಾಮೇಜಸ್ ಬರೋ ಸಾಧ್ಯ ಇಲ್ಲ. ಏನಕ್ಕಂದರೆ ಫ್ಯಾಕ್ಟ್ರಿಯಲ್ಲಿ ಡೈರೆಕ್ಟಾಗಿ ಪರ್ಚೇಸ್ ಮಾಡ್ತಾ ಇದ್ರ. ಬೈ ಮಿಸ್ಟೇಕ್ ನಿಮಗೆ ಡ್ಯಾಮೇಜ್ ಬಂದ್ರೂ 100% ರೀಪ್ಲೇಸ್ ಆಪ್ಷನ್ ಇದೆ. ಅಜ್ಮೀರಾ ಫ್ಯಾಷನ್ಸ್ ನಿಮಗೆ ಏರ್ಪೋರ್ಟ್ನಿಂದನೂ ನೀವು ಡ್ರೈವ್ ಮಾಡಿ ಬರ್ಬೋದು ಆ್ಯಂಡ್ ರೈಲ್ವೆ ಸ್ಟೇಷನಿಂದನೂ ಬರ್ಬೋದು. ಅಜ್ಮೀರಾ ಫ್ಯಾಷನ್ಸ್ ಏರ್ಪೋರ್ಟ್ನಿಂದ half an hour ಆಗುತ್ತೆ ಆ್ಯಂಡ್ ರೈಲ್ವೆ ಸ್ಟೇಷನಿಂದ 10 minutes. Private auto ತೊಗೊಂಡು ನೀವು ಬರ್ಬೋದು. ಲೊಕೇಶನ್ ಹಾಕ್ಕೊಂಡು ನೀವು ಓಲಾ, ಊಬರ್ ಸರ್ವಿಸ್ನಿಂದನೂ ಬರ್ಬೋದು. ಬಂದರೆ ರಿಸೆಪ್ಷನಲ್ಲಿ ಮೀಟ್ ಮಾಡಿ. ಇಲ್ಲಿ ಪೂನಂ ಸ್ಯಾರಿ 45ನಿಂದ highest boutique varieties ಅಂದರೆ ನಿಮಗೆ 3000, 4000ವರೆಗೂ ಇದೆ. ಅಜ್ಮೀರಾ fashions one stop destination. Silk dress material, Poonam ಸಾರಿ, ನಿಮಗೆ ಕುರ್ತಿ, bottom, dupatta, kids nighties, night wear, silk jacquard, ನಿಮಗೆ rapier silk, cotton saree, designer boutique, low, high range gown, sharara, crop top, peplum sarees, matching collections, screens, ಈ ಥರ ಎಲ್ಲ ಒಂದೇ ಜಾಗದಲ್ಲಿ ನಿಮಗೆ ಸಿಗ್ತಾ ಇದೆ ಫ್ಯಾಕ್ಟ್ರಿ ಪ್ರೈಸಲ್ಲಿ. ಸೊ ಒಂದ್ಸತಿ ವಿಸಿಟ್ ಮಾಡಿದ್ರೆ ನಿಮಗೆ ಗೊತ್ತಾಗುತ್ತೆ. ಆಲ್ರೆಡಿ ಬಟ್ಟೆ ವ್ಯಾಪಾರ ಮಾಡ್ತಾ ಇದ್ದೀನಿ ಅವ್ರವ್ರಿಗೆ, ನ್ಯೂ ಕಲೆಕ್ಷನ್ಸ್ ಬೇಕು ಅನ್ನೋರು ಡೈರೆಕ್ಟ್ ಬನ್ನಿ. ಸ್ಟಾರ್ಟಪ್ ಮಾಡಬೇಕು ಅನ್ನೋರಿಗೆ ಚಿಕ್ಕ ಇನ್ವೆಸ್ಟ್ಮೆಂಟ್ ಅಂದರೆ ಮಿನಿಮಮ್ 20-25 ಸಾವಿರನಿಂದ ಸ್ಟಾರ್ಟಪ್ ಮಾಡ್ಕೋಬೋದು. ನಿಮಗೆ ಗೈಡು ಮಾಡ್ತಾರೆ, ಅಸಿಸ್ಟು ಮಾಡ್ತಾರೆ. ಸೊ ವಿವರ್ಸ್, ಇವತ್ತು ತೋರಿಸೋ ಕಲೆಕ್ಷನ್ಸ್ ಎಲ್ಲ new trending silk ಪಟ್ಟು varieties. So weight ಮಾಡಬೇಡಿ, ಬೇಗ ನಿಮ್ಮ ಬಿಸ್ನೆಸ್ಸಲ್ಲಿ ಆ್ಯಡ್ ಆನ್ ಮಾಡ್ಕೊಳ್ಳಿ. ನಾವು ಟ್ರಾನ್ಸ್ಪೋರ್ಟ್, ಶಿಪ್ಪಿಂಗು ನಿಮಗೆ ಪ್ರೊವೈಡ್ ಮಾಡ್ತಾ ಇದ್ದೀವಿ. ಸೊ ನೀವು ಮಾಡಬೇಕು, ಆನ್ಲೈನ್ ವಾಟ್ಸಪ್ಪಲ್ಲೇ ನೀವು ಕಳಿಸ್ಕೊಟ್ರೆ ನಿಮಗೆ ಆರ್ಡರ್ ಪ್ಲೇಸ್ ಮಾಡಿ ಪೇಮೆಂಟ್ ಮಾಡ್ಬೋದು. Cash on delivery ಇಲ್ಲ. Online order minimum 20 to 25 thousand. ಇಲ್ಲಿ ಬಂದರೆ ಎಷ್ಟು ಬೇಕೋ ಅಷ್ಟು ಅನ್ಲಿಮಿಟೆಡ್ ಆಗಿ ಪರ್ಚೇಸ್ ಮಾಡ್ಕೋಬೋದು. ಸಿಂಗಲ್ ಪೀಸ್ ಇಲ್ಲ, ಸಿಒಡಿ ಇಲ್ಲ. ಅಜ್ಮೀರಾ fashion direct tie-up ಮಾಡ್ಕೊಳ್ಳೋಕ್ಕೆ ನೀವು ಎನಿ ಟೈಮ್ ಬರ್ಬೋದು ಆ್ಯಂಡ್ ಡೈರೆಕ್ಟ್ ಆನ್ಲೈನಲ್ಲಿನೂ ಕಾಂಟ್ಯಾಕ್ಟ್ ಮಾಡಿ ಬಿಸ್ನೆಸ್ ಟೈಅಪ್ ಮಾಡ್ಕೋಬೋದು. ಅಜ್ಮೀರಾ fashion Facebook, Instagram, website page ಎಲ್ಲ ನೋಡಿಬಿಟ್ಟು ಡೈರೆಕ್ಟಾಗಿ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ನೋಟಿಫಿಕೇಷನ್ಸ್ ಬರ್ತಾ ಇರುತ್ತೆ. ಪ್ರತಿಯೊಂದು ಅಪ್ಲೋಡೆಡ್ ವೀಡಿಯೋಸ್ ನೋಡಿಬಿಟ್ಟು ಸ್ಕ್ರೀನ್ಶಾಟ್ ತೊಗೊಂಡು video calling live ಆಗಿ ನೀವು ಪರ್ಚೇಸ್ ಮಾಡ್ಕೋಬೋದು. ಅದಕ್ಕೂ ಬೆನಿಫಿಟ್ಸ್ ಇದೆ, ಎಕ್ಸಿಕ್ಯೂಟಿವ್ಸ್ ಇದ್ದಾರೆ. ಸೊ ವಾಟ್ಸಪ್ಪಲ್ಲೇ ಎಲ್ಲ ನಿಮಗೆ ನೋಡಿಬಿಟ್ಟು ಸೆಲೆಕ್ಟ್ ಮಾಡಿಕೊಂಡು ಅಜ್ಮೀರಾ fashions private limited account details share ಮಾಡ್ತಾರೆ, ಅದರಲ್ಲೇ ನೀವು ಪೇಮೆಂಟ್ ಮಾಡ್ತೀರಾ. 10 ಟು 12 ಡೇಸಲ್ಲಿ ಸ್ಟಾಕ್ ನಿಮ್ಮ ಹತ್ರ ಬಂದುಬಿಡುತ್ತೆ. ಡೆಲಿವರಿ ಚಾರ್ಜಸ್ ಇದೆಯಾ, ಸರ್ವಿಸ್ ಚಾರ್ಜಸ್ ಇದೆಯಾ ಅಂತ ಇಲ್ಲ. Only wait charges applicable ಆಗುತ್ತೆ ಸ್ಟಾಕ್ ನಿಮ್ಮ ಹತ್ರ ಬಂದಮೇಲೆ. ಅಜ್ಮೀರಾ ಫ್ಯಾಷನ್ಸ್ ಡೈರೆಕ್ಟಾಗಿ ನೀವು ವಿಸಿಟ್ ಮಾಡಿ, ಬೇಗ ಕಲೆಕ್ಷನ್ಸ್ ಪರ್ಚೇಸ್ ಮಾಡಿ, ಟೈ ಅಪ್ ಮಾಡ್ಕೊಳ್ಳಿ. ಸೊ ಈ ಕಲೆಕ್ಷನ್ಸಲ್ಲಿ ಯಾವ ಕಲೆಕ್ಷನ್ ಇಷ್ಟ ಆಯಿತು ಅಂತ ಕಮೆಂಟ್ ಬಾಕ್ಸಲ್ಲಿ ಶೇರ್ ಮಾಡ್ಕೊಳ್ಳಿ. ನಮ್ಮ channel first time ನೋಡ್ತಾ ಇದ್ದೀರಿ ಅಂದರೆ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ತಿರ್ಗಾ ಭೇಟಿ ಮಾಡ್ತೀನಿ ಹೊಸ collections and information ಜೊತೆ. Till then, keep supporting. Take care, bye.